ಹಲೋ ಫ್ರೆಂಡ್ಸ್, ಇನ್ನು ನಮ್ಮ ಗೀತಾ ಕಿಚನಡ್ ಮಾಲ್ಪುರಿ ಇಂಚ ಮಲ್ಪುನು ತೂಕ ನಿಕ್ಲೆ ಮೆಜರ್ಮೆಂಟ್ ಸಮೇತ ತೋಜೊಂದುಲ್ಲೆ. ಅರ್ಧ ಕಿಲೋ ಸಕ್ಕರೆಲ ಅರ್ಧ ಕಿಲೋ ಮೈದಲ ಸಕ್ಕರೆ ನಾನು ನೀರಿಡು ತುಂಬ ಕರಗಿಸವನ್ವೆ. ಕೆಲವಿರು ಸಕ್ಕರೆ ಪುಡಿ ಮಲ್ಪಾಡುವಿರಿಗೆ ಅಂಚೆಜ್ಜಿ ಯಾನೊಂದು ಅಳತೆಗೋಸ್ಕರ ಸಕ್ಕರೆ ಅರ್ಧ ಕಿಲೋ ಲೋಟೆಡ್ ಏತ್ ಬರ್ಪುಣಂತು 5-6 ಲೋಟೆ ಬರ್ತಂಡು. ಅವೇ ಲೋಟೆಡ್ ಯಾನು 1 ಲೋಟೆ ನೀರು ಪಾಡ್ದು ಸಕ್ಕರೆ ಪಾಕ ಆಯ್ರ ಬಲ್ಲಿ ಸಕ್ಕರೆ ಕಲಡುಂಡೆ ಅವು ಏರಂಡಲ ಗೀತಾ ಕಿಚನ್ ಚಾನಲ್ ಹೊಸ ತೂಪುನಂಡು. ಈ ಚಾನಲ್ ಸಬ್ಸ್ಕ್ರೈಬ್ ಅಂತೊಂದೆ ಬೆಲ್ಲೈಕನ್ ಆಲ್ ಸೆಟ್ ಮಲ್ತಾಡ ನಮ್ಮ ಮಲ್ತಿನ ಹಿಡಿ ನಿಕ್ಲೆ ಬರ್ಕೊಂಡು ಇತ್ತೆ 1 ಲೋಟೆ ನೀರು ಪಾಡ್ದು ನೆನಿತ್ತೆ ಗ್ಯಾಸ್ ತಮಿತ್ತು ಕರಗಿಸಾರದಿ ಒಂದುಲ್ಲೆ ಸಕ್ಕರೆ ನಿಕ್ಲೆಗ್ ದಾದಂಡಲ್ಲ. ಗೀತಾ ಕಿಚನ್ ಬತ್ತಿನ ಇದು ಇಷ್ಟ ಅಂಡ ಆಯ್ನತ್ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ನಮ್ಮ ಚಾನಲ್ನ ನಿಕ್ಕುಲು ಸಪೋರ್ಟ್ ಮನ್ಪ್ಲೆ. ಇತ್ತೆ ಒಂದು 5 ನಿಮಿಷದಲ್ಲೇ ಸಕ್ಕರೆ ನೀರಿಡು ಕಲಡುಂಡು. ಆಂಡ ಸಕ್ಕರೆ ನೀರು ಚೌಲಿ ಆಯ್ಬೊಕ್ಕ ನಿಕ್ಲು ಮೈದಾ ಹಿಟ್ಟಿಗೆ ಪಾಡೋಡಾಪುಂಡು. ಇತ್ತೆ ಮೈದಾ ಹಿಟ್ಟು ಅರ್ಧ ಕಿಲೋ ನಾನೊಂಜಿ ಬಾಜನೋ ಪಾಡೊಂದುಲ್ಲೆ. ಸಕ್ಕರೆ ನೀರು ಪೂರ ಚೌಲಿ ಆತುಂಡು. ನಿಕ್ಲು ಫುಡ್ ಕಲರ್ ಆ್ಯಡ್ ಮನ್ಪೊಲಿ. ನಮ್ಮ ಮಾತ್ರ ಮಂಜಲ್ ದೊಡಿ ಪಾಡ್ದ ಕಲ್ಲರ್ ಒಂಚೂರು ಬರಡೊಂದು ಅವನು ಪೂರ ಶೋಕ್ ಮಂತ್ ಮಿಕ್ಸ್ ಮಲ್ತೊಂದೆ. ಇತ್ತೆ ನಿಕ್ಕು ಒಂತೆಂತೆನೆ ಸಕ್ಕರೆದ ನೀರನ್ನು ಪಾಡೋನುಡು. ಏತ್ ಕಲಪೊಡು ಪಂಡ ನಮ್ಮ ಉರ್ದು ದೋಸೆಗೆ ಇಟ್ಟುನು ಏತ್ ದಪ್ಪ ರೆಡಿ ಮನ್ ಪಂಚಾವಡು ಮಸ್ತ್ ನೀರ್ಲಾರ ಬಲ್ಲಿ ಮಸ್ತ್ ಗಟ್ಟಿಲೊಪ್ಪೆರಲ್ಲಿ ಅಂಚ ನಮ್ಮ ಹಿಟ್ಟನ್ನು ರೆಡಿ ಮಂತೊನೋಡು ಅಪ್ಪುಡು. ಬೊಕ್ಕ ನಿಕ್ಲಿಗೆ ಅಪ್ಪಗಪ್ಪಗನೆ ಮನ್ಪೊಡುಂದಾಂಡ ಇಟ್ಟು ಕಲತಿ ಕೂಡಲೇ ಮಾಲ್ಪುರಿ ಮನ್ಪೊಡುಂದಾಂಡ ಪುಲಿ ಆತಿನ ಒಂಜಿ 2 ಚಮಚ ಕೊಜ ಪುಣ್ಯಕ್ಕೆ ಪಾಡೋಡಾಪುಂಡು. ಇಜಿನ ನಿಕ್ಲೊಂದು ಹಿಟ್ಟನ್ನು ಕಲತ್ತದು ಮಿನಿಮಮ್ ಪಂಡಲ ಒಂದು 30 ನಿಮಿಷ ಎಬ್ದಿವೋಡು. ಅಪ್ಪಗ ಹಿಟ್ಟು ಶೋಕು ಪುಲಿ ಬರ್ಪುಂಡು. ಅಪ್ಪಗ ನಂಗೆ ಮಾಲ್ಪುರಿ ಮನ್ಪೆರ್ಲ ಶೋಕ್ ಆಪುಂಡು ಐಕ್ ಈತ ಅದಾಂಡು ಇತ್ತಂದೇನು ಮುಚ್ಚಲ ಮುಚ್ಚಿದ್ಯಾ ನಂಗೆ ಅರ್ಧ ಗಂಟೆ ಬಿಡ್ಪೆ. ಇತ್ತೊಂಜಿ ಅರ್ಧ ಗಂಟೆ ಆಣ್ ನಿಕ್ಲಿ ದೆತ್ತು ತೋಜೊಂದಿಲ್ಲ. ಹಿಟ್ಟಲೊಂಚೂರು ಗಟ್ಟಿ ಆತುಂಡು ಬೊಕ್ಕ ಶೋಕು ಪುಲಿಲ ಬೈದುಂಡು. ಇತ್ತೆ ನಮ್ಮ ಬನಲೆಡು ಎಣ್ಣೆ ದೀತ ಅಂಡ ಎಣ್ಣೆ ಏಪಲ್ಲ ಬನಲೆದ ಅರ್ಧ ಮುಟ್ಟ ದೀಯರ ಬಲ್ಲಿ ನಿಕ್ಲಿ ವೀಟಿಯೋಡು ತೋಜೊಂದುಲ್ಲ ಆತ ಎಣ್ಣೆ ದೀವೋಡು. ಎಣ್ಣೆ ಬೊಕ್ಕವಲ್ಲ ನಿಕ್ಲು ಮಾಲ್ಪುರಿ ಮಂತೊಂತಿನೆಗ್ ತಕ್ಕ ಕಮ್ಮಿ ಆನಂದಂಡ ನಿಕ್ಲು ಒಂತೆಂತೆನೆ ಎಣ್ಣೆ ಪಾಡೋಡು. ನಿಕ್ಲು ಜಾಸ್ತಿ ಎಣ್ಣೆ ದೀಯರಂದಂಡ ಮಾಲ್ಪುರಿ ಮುದುಡ್ರ ಚಾನ್ಸ್ ಉಂಡ. ಇದಕ್ಕೋಸ್ಕರ ಇತೆ ಎಣ್ಣೆ ದೀದು ಸೈಡ್ ಒಂಚೂರು ಕಲ್ಲರ್ ಚೇಂಜ್ ಆಯ್ನ ಮುಟ್ಟ ಫ್ರೈ ಮನ್ಪೊಡು. ನಿಕ್ಲಿಗೆ ಕೆಲವರಿಗೆ ಒಂಚೂರು ಕಂಚಿ ಲೆಕ್ಕಂಡು ಇಷ್ಟ ಆಪುಂಡು. ಅಂಚೆತ್ತನ ಒಂಚೂರು ಸೈಡ್ ಜಾಸ್ತಿ ಒಂದು ಕಲ್ಲರ್ ಬತ್ತಿನ ಮುಟ್ಟ ನಿಕ್ಲು ಡೀಪ್ ಫ್ರೈ ಮಲ್ಪೊಡಾಪುಂಡು. ಈ ವಿಡಿಯೋವಲ್ಲ ನಿಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಬೊಕ್ಕ ರಡ್ಡ್ ಕೈಲಿ ಪತ್ತದು ಈ ನಮ್ನೆ ಎಣ್ಣೆ ದೆಪ್ಪೊಡಾಪುಂಡು ಆಯ್ತಾ. ನಿಕ್ಲು ತೂವೊಂದುಲ್ಲ ಯಾನು ಏತ್ ಶೋಕುಡು ಮಾಲ್ಪುರಿನ ಎಣ್ಣೆಡು ಮೈತೊಂದುಲ್ಲೆ ಅಂದು ಒಂತೆ ಮಲ್ಲ ಪೊಡ್ಡ ಜಾಸ್ತಿ ಇಟ್ಟದೆ ತೊಂದ್ಲೆ. ಈ ವಿಡಿಯೋನು ನಿಕ್ಲು ತೂಯಿನೆಕ್ ನಿಕ್ಲಿಗ್ಲ ಮಸ್ತ್ ಧನ್ಯವಾದಗಳು.